ಹಲೋ ಫ್ರೆಂಡ್ಸ್, ಇನ್ನು ಗೀತೆ ಕಿಚನ್ದು ಮೀನ್ದ ಮುಟ್ಟದ ಸಾರು ಇಂಚವನ್ಪುನ ತೂಕ ಒಂಜಿ 2 ಚಮಚ ಎಣ್ಣೆ ಪಾಡೊಂದು ಎಣ್ಣೆ ಬೆಚ್ಚಾಯ್ಬೊಕ್ಕ ಐಕ್ ಒಂಜಿ ಕಾಯಿ ಮುಂಚಿ ಒಂಜಿ 2 ಎಸಲ್ ಬೆಳ್ಳುಳ್ಳಿ ಒಂಜಿ ಎಲ್ಯ ಶುಂಠಿ ಬೊಕ್ಕೊಂಜಿ ನೀರುಳ್ಳಿನ ಪಾಡ್ದು ಅವನ ಎಣ್ಣೆಡು ಶೋಕ್ ಮಂತ್ ಫ್ರೈ ಮಂತೊಂದುಲ್ಲೆ ಇತ್ತೆನೆಕ್ ಒಂಜಿ ಅರ್ಧ ಚಮಚದಾತು ಮಂಜಲ್ದ ಪುಡಿನ ನಮ್ಮ ಸೇರ ಒಂದುಲ್ಲ. ಮಂಜಲ್ದ ಪುಡಿ ಪಾಡ್ದಾಯ್ಬೊಕ್ಕ ನಿಕ್ಲಿ ಖಾರ ಗೇತು ಬೋಡು ತೂದು ಮುಂಚಿದ ಪುಡಿನ ಪಾಡೋಡು ಯಾನೊಂಜಿ 2-3 ಚಮಚದಾತು ಮುಂಚಿದ ಪುಡಿ ಪಾಡೊಂದುಲ್ಲೆ. ಏರಳಲೆ ಈ ಚಾನಲ್ ಹೊಸತಾದ ತೂಪುನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಂಡಲ್ಡ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಂತಿನ ವಿಡಿಯೋ ನಿಕ್ಲಿ ಬರ್ಪುಂಡು. ಇತ್ತೆ ಒಂಜಿ ಅರ್ಧ ಲಿಂಬೆ ಪುಲಿ ತಾತು ಪುಲಿನ್ಯಾನು ನೀರಿಡು ಬೊದುಲ್ ಪಾದಿದಿತ್ತೆ ಐತ ನೀರಿನ ಪಾಡೊಂದುಲ್ಲೆ. ನಿಕ್ಲಿಗೆ ಏತ್ ಗಟ್ಟಿ ಬೋಡು ಆತಿ ನೀರು ಸೇರಲೆ ಜಾಸ್ತಿ ನೀರು ಸೇರ ಹಚ್ಚಿ ನಮ್ಮದಲ್ಲ ನಿಕ್ಕ ತಾರಾಯಿ ಕುಟ್ಟದು ಪಾಡೊಂದಿಜ್ಜ ಮುಂಚಿತ ಪುಡಿಟ್ಟೆ ನಮ್ಮ ಈರೇಸೊನ್ ಮಂತೊಂದುಲ್ಲ. ಇತ್ತೆ ಒಂಜಿ ಅರ್ಧ ಚಮಚದಾತು ಕೊತ್ತಂಬರಿ ಜೀರ್ದಿರ್ದ ಪುಡಿನ ಪಾಡೊಂದುಲ್ಲೇನು. ಇತ್ತೆ ಒಂಜಿ ಲೋಟ ನೀರನ್ನ ಸೇರೆ ನೆಕ್ಕಿತ್ತೆ ತೂದು ಉಪ್ಪುನ್ನ ಪಾಡೊಂದುಲ್ಲೇನು. ಇತ್ತೆ ಸಾರುವರ ಶೋಕು ಕೊತ್ತಿ ಬೊಕ್ಕ ಯಾನೊಂಜಿ 2 ಮೀನದ ಮುಟ್ಟೆದೆ ತೊಂದೆ ಅವೇನು ಶೋಕು ಕಟ್ಟು ಮಲ್ತು ದೆಕ್ಕದಿತ್ತೆ ನೆಕ್ ಪಾಡೊಂದುಲ್ಲೇನು. ಈ ಮೀನ್ದ ಮುಟ್ಟೆನು ಸೊಕ್ಕು ಪಾಡಿಬೊಕ್ಕ ಒಂದು 3 ನಿಮಿಷ ಶೋಕ್ ಮಂತು ಬೇಯ್ಪಾವಡು ಇದು ಮೀನ್ದ ಲೆಕ್ಕ ತೊಂತೆ ಬೇಯ್ಯರೆ ಪೊರ್ತು ಜಾಸ್ತಿ ದೆತ್ತೊಂಡು. ಮಸ್ತ್ ಪೊರ್ತಾಪುಜಿ ಈಗ ಸಾರು ಮನ್ಪೆರೆ ಬೇಗನೆ ಮನ್ಪುಲ್ ನಂಗೆ. ಇತ್ತೆ ಮುಚ್ಚಲ ಮುಚ್ಚಿದೊಂಜಿ 3 ನಿಮಿಷ ಅಂದ್ರೇನು ಬೇಯ್ಪ ಒಂದುಲ್ಲೆ. ಒಂಜಿ 3 ನಿಮಿಷ ಆಯ್ಬೊಕ್ಕ ನಿಕ್ಲಿಗೆ ಅಂತ ಎತ್ತು ತೋಜ ಒಂದುಲ್ಲೆ ಸಾರು ಏತು ಶೋಕು ಕೊದ್ದಿದ್ದು ನಂದು ಇತ್ತೆ ಎಲ್ಲ ಉಪ್ಪು ಒಂಚೂರು ಪುಲಿ ಮಿಂದೆಲ್ಲ ಕಮ್ಮಿ ಅಂಡ ಮುಲ್ ಸೇರವಲ್ ನಿಕುಲು. ಇತ್ತೆ 4 ನೆಸಲ್ ತಪ್ಪಿತ್ತೆ ಲಾಸ್ಟ್ ಪಾಡೊಂದುಲ್ಲೆ. ಮೀನ್ದ ಮುಟ್ಟೆ ಶೋಕು ಬೇಯ್ದಿಂದ್ರಿ ಸೊಟ್ಟು. ಈ ವಿಡಿಯೋ ನಿಕ್ಲು ತುಯ್ನೇಕ್ ನಿಕ್ಲೆ ಮಸ್ತ್ ಧನ್ಯವಾದಲು.